ಬೇಲೆಲ್ಲ ಸಾಗುಜಿ ಪೊರ್ತುಲ ಯಾವುಜಿ ನಮಸ್ಕಾರ ಧನಿಕುಲ್ನಾಗ್ಲೆಗೆ ಎಂಕ್ಲೆಗೆ ಏನಿಲ್ಲ ಬೇಲೆ ಎತ್ತನ ಅಲ್ಲೇ ಕೊಡ್ನಿಡ್ದ ಕೈತಾಲೆ ಕೇದಗೆ ದಡಿಯ ಅನ್ಪನ ಪ್ಲೇಸ್ ಕಟ್ಟೆದ ಸಾರ್ನೆ ಮನ್ಪೇರಾಗ ಅಂಚ ಪೋಯೆಟ್ಟಿಗ್ ಯಾನ್ ಪೀಸ್ ಆ್ಯಂಡ್ ಪೂರ ದಿಂಜದ ಕೊರಿಯ ಅಂಚ ಐನ್ ಪೂರ ಕೊಂಡೋದು ಪೋತು ಯಾದವನ್ನೇ ರಾಶಿ ಪಾಡು ನಿತ್ತೇರು ಅಂಚ ಎಂಕ್ಲ ಪೀಸ್ ಆ್ಯಂಡ್ ಪೂರ ರಾಶಿ ಪಾಡು ನಿಪ್ಪುನಾಗ ಬೇಲೆ ಮಲ್ಪುನಲ್ಪ ಕೆಸರು ಪೂರ ಎತ್ತಂಡು ಅಂಚ ಅಡಿಗೆ ಪೂರ ಶ್ರೀನಿವಾಸನ್ನೇ ಪಲಾಯಿ ಪೂರ ಪಾಡ್ದು ಸೆಟ್ ಮಂತೊಂದಿತ್ತೇರು ಐಡ್ದು ಬುಕ ಯಾದವನ್ನೇ ಸಿಮೆಂಟ್ ಪೂರ ಮಿಕ್ಸ್ ಮಂತ್ ಕೊರಿಯರ್ ಅಂಚ ಫಸ್ಟ್ಗೆ ಮಲ್ಲ ಭೈರವನ ಕಟ್ಟೆಗೆ ಒಂತೆ ಸಿಮೆಂಟ್ ಪಿಲ್ಲು ಮನ್ಪೆರ ಮುರನಿದೇಡು ಬಾಕಿ ಆದಿತ್ತಂಡು ಅಂಚ ಐನು ಪೂರ ಪಿಲ್ಲು ಮಂತೊಂದಿಪ್ಪುನಾಗ ಈ ಪೆಡೆ ಯಾದವನ್ನೇ ಗೋಣಿ ಪುರ ಪಾಡು ನಿತ್ತೇರು ಸಿಮೆಂಟ್ ಪುರ ಬೂರ್ ನಾವು ಎಷ್ಟಾಯರ ಬಲ್ಲಿ ಪಂಡದು ಐಡ್ದು ಬುಕ ಯಾನ್ಲ ಶ್ರೀನಿವಾಸ ಅನ್ನೆಲ ದಡ್ಡೆ ಮಂತದು ಐಕ್ ಸಿಮೆಂಟ್ ಪುರದ್ದು ಇರ್ದು ಐಕ್ ಕೋಲು ಪಾಡ್ದು ಐಡ್ದು ಬುಕ ಶ್ರೀನಿವಾಸ ಅನ್ನೆ ಬುರ್ನಸ ಪುರ ಪಾಡ್ದು ಐನು ಫಿನಿಶ್ ಮಂತೊಂದಿಪ್ಪುನಾಗ ಯಾನ್ ಈ ಪೆಡೆ ಎಲ್ಯ ಕಟ್ಟೆಗೆ ದಡ್ಡೆ ಪುರ ಒಯ್ತದು ಐಕ್ ಕೋಲು ಪುರ ಒಯ್ತದು ಐತ ಬುರ್ನಸ ಪುರ ಪಾಡ್ದು ಪಡಿತ ಮಿತ್ತದ ಟಾಪ್ ಪುರ ಪಾಡ್ದು ಫಿನಿಶ್ ಆವಂದು ಬನ್ನಾಗ ಆ ಪೆಡೆ ಶ್ರೀನಿವಾಸ ಅಣ್ಣನ ಸೈಡ್ ದ ಪಡಿತ ಸೈಡ್ ದ ಪೀಸ್ಲ ಒಂಜಿ 2 ಪೀಸ್ ಸಾರ್ನೆ ಅದು ಫಿನಿಶ್ ಮಂತಿತ್ತೇರು ಆತ ಬೇಲೆ ಆದವನಾಗ ಚಾಗ್ ಪೊರ್ತಾಂಡು ಅನ್ನದು ಸೀದಾ ಚಾಗ್ ಪೋಯ ಅಂಚ ಚಾ ಪುರ ಪರ್ದು ಬತ್ತದು ಪಡಿತ ಸೈಡ್ ದ ಪೀಸ್ಗಳ ಅಂಚನೆ ಜಗದಿಗ್ಲ ಒಟ್ಟಿಗೆ ಸಾರ್ನೆ ಮನ್ಪುನ ಬಂಡದು ಒಟ್ಟಿಗೆ ಹಾಕದು ಐಕ್ ಬುಕ ಟೋಟಲ್ ಒಟ್ಟಿಗೆ ಕೋಲು ಒಯ್ತದು ತೂಕ ಪುರ ಪತ್ತದು ಐಕ್ ಬುರ್ನ ಸುರ ಪಾಡ್ದು ಐತ ಅರುಣ್ ಫಿನಿಶ್ ಮಂತೊಂದು ಬನ್ನಾಗ ಈ ಪೆಡೆ ಶ್ರೀನಿವಾಸ ಅಣ್ಣನ ಈ ಪೆಡೆ ಅರುಲ ಮಿತ್ತದ ಪಡಿತ ಅರುಲ ಮಂತೊಂದು ಬತ್ತೇರು ಅಂಚ ಆರ್ನಾರು ಅವೊಂದು ಬನ್ನಾಗ ಎನ್ನಲ ಪಡಿತ ಒಂಜಿ 2-3 ಅರು ಆದನಾಗ ವನಸ್ಸಿಗೆ ಪೊರ್ತಾಂಡು ಅಂಚ ಸೀದಾ ವನಸ್ಸಿಗೆ ಪೋಯ ಅಂಚ ಎಂಕ್ಲ ಈ ಸೈಟೆಡ್ ಬೇಲೆ ಅಂತೊಂದು ಇಪ್ಪನಾಗ ಇನಿ ಧನುಷು ಕರಣ್ ವಚನನ್ನೇ ಚಂದನ್ನೇ 4 ಜನ ಸಂಪ್ಯದ ಸೈಟೆಡ್ ಮಡ್ ಬ್ಲಾಕ್ ಗೋಡೆ ಪುರ ಕಟ್ಟೊಂದಿತ್ತೇರು ಅಂಚ ವನಸ್ಸು ಪುರ ಅದು ರೆಸ್ಟ್ ಮುಗಿ ನಡೆದಕ್ಕ ಕೆಲವಂತೆ ಬಾಕಿ ಇತ್ತನ ಅರುಣ್ ಪುರ ಯಾನ್ ಮಂತೊಂದು ಇಪ್ಪನಾಗ ಈ ಪೆಡೆ ಶ್ರೀನಿವಾಸನ್ನೇ ಆರ್ ಮಲ್ತೊಂದಿತ್ತನ ಕಟ್ಟೆದ ಟಾಪ್ಗು ಕಾವಿ ಕೊರೊಂದಿತ್ತೇರು ಅಂಚ ಆರ್ ಕಾವಿ ಕೊರೊಂದಿಪ್ಪನಾಗ ಆರೆಗ್ ಯಾದವನ್ನೇ ಕಾವಿ ಪುರ ಪತ್ತೊಂದಿತ್ತೇರು ಅಂಚ ಆರ್ನ ಟಾಪ್ಗು ಕಾವಿ ಪುರ ಕೊರ್ದು ಫಿನಿಶ್ ಆಗಿ ನಡೆದಬೇಕ ತೀರ್ತಿ ಜಗದಿಗೆ ಟಾಪ್ಗು ಅರು ಪುರ ಮಲ್ಪೇರ್ ಎತ್ತಂಡು ಅಂಚ ಆಯ್ತ ಅರುಣ್ ಪುರ ಮಲ್ತೊಂದಿಪ್ಪನಾಗ ಎನ್ನ ಈ ಪೆಡೆ ಪಡಿತ ಅರು ಪುರ ಫಿನಿಶ್ ಮಂತದು ಮಿತ್ತಿಗೆ ಟಾಪ್ಗು ಕಾವಿ ಪುರ ಕೊರೊಂದಿತ್ತೆ ಮುಲ್ಪ ಎಂಕ್ಲ ಮಿತ್ತಿರ್ದ ತೀರ್ಥ ಮುಟ್ಟಲ ಸಾರ್ನೆ ಮಂತದು ನೈಸ್ ಮಾತ್ರ ಮಂತ ಉಡುಪುನ ಅಂಚನೆ ಟಾಪ್ಗು ಮಾತ್ರ ಕಾವಿ ಕೊರಿಯರ್ ಎತ್ತ ನೆಡ್ದಾರ ಚೂರು ಬೇಲೆಲ ಸುಲಭ ಅಂಡ್ ಈ ಕಟ್ಟೆದ ಬೇಲೆ ಪುರ ಮನ್ಪುನಾಗ ಬಂಗದಾಯ್ತ ಪಂಡ ಅರು ಮನ್ಪುನವೇ ಒಂಜಿ ಬಾರಿ ಬಂಗ ಪ್ರತಿ ಪೀಸ್ ಇಡ್ಲ ಅರು ಇತ್ತ ನೆಡ್ದಾರ ಅರು ಮಂತೊಂದಿಪ್ಪನಾಗ ಪೊರ್ತು ಪೋಯಿನ ಗೊತ್ತೇ ಒಂದಿಪ್ಪುಜಿ ಐಟ್ಲ ಪೂರ ಪೀಸ್ಗ್ಲ ಕಾವಿ ಕೊರಿಯರ್ ಎತ್ತನ ದಂಡ ಬುಕ್ಕಲ ಬಂಗ ಹಾಕೊಂಡು ಐತ ಫಿನಿಶ್ ಮಂತದನಾಗ ಬೇಲೆಲ ಸಾಗುಜಿ ಅಂಚನೆ ಪೊರ್ತುಲ ಯಾವುಜಿ ಅಂಚನೆ ಮೂಲು ಎಂಕ್ಲ ಕಟ್ಟೆಗೆ ರಡ್ಡ್ ಕಟ್ಟೆಗ್ಲ ದೈವದ ಕಲ್ಲದ ಇಡಿ ರೈತ ನೆಡ್ದಾರ ಇನ್ನು ರಡ್ಡೆಗ್ಲ ಬೋಡಪ್ನ ಸೈಜ್ಗೆ ಮಾರ್ಕ್ ಮಂತದು ಕಲ್ಲು ಕುಲ್ಲೋಡೈನ ಗ್ಯಾಪ್ಗು ಸಾರ್ನೆನೆ ಕಟ್ಟು ಮಂತದ ಎತ್ತದು ಐರ್ದ ಬುಕ್ಕ ರಡ್ಡೆಗ್ಲ ಕಾವಿ ಕೊಡ್ತಾ ಅಂಚ ಯಾನ್ ಕಾವಿ ಪುರ ಟಾಪ್ಗು ಕೊಡ್ದು ಐನು ಫಿನಿಶ್ ಮಂತದು ಜಗದಿದಾರು ಪುರ ಮಂತೊಂದಿಪ್ಪುನಾಗ ಶ್ರೀನಿವಾಸನ್ನೇ ಆರ್ನ ಪುಡೆತ ಜಗದಿದಾರು ಅಂಚನೆ ಬಾಕಿತ್ತನ ಬೇಲೆನು ಪೂರ ಫಿನಿಶ್ ಮಂತದು ಎನ್ನ ಸೈಡ್ ಇತ್ತನ ಕಟ್ಟೆಗೆ ಬೇಲೆ ಮನ್ಪೇರ ಬತ್ತೇರು ಅಂಚ ಐತಾರುನು ಪೂರ ಫಿನಿಶ್ ಮನ್ಪೇರ ಕೂಡೊಂಡೇರು ಅಂಚ ಎಂಕ್ಲ ಮೂಲು ಆ ಬೇಲೆ ಒಂದಿಪ್ಪುನಾಗ ಧನುಷ್ ನಗ್ಲ ಸಂಪ್ಯದ ಸೈಟೆಡ್ ಮಡ್ ಬ್ಲಾಕ್ ಕಟ್ಟದು ಈತ್ ಗೋಡೆದ ಬೇಲೆ ಆತಡು ಅಂಚನೆ ಅಗ್ಲಲ್ ಅವು ಆತ ಬೇಲೆ ಆದನಾಗ ಎಂಕ್ಲ ಮೂಲು ಪಡಿತ ಒಂಜಿ ಫುಲ್ಲು ಬೇಲೆ ಫಿನಿಶ್ ಆದ ಅಂಚನೆ ಜಗದಿದ ರಡ್ಡ್ ಕಟ್ಟೆದಲ್ಲ ಬೇಲೆ ಫಿನಿಶ್ ಆತನು ನನ್ನ ಗಲಲ ಒಂಜಿ ಪಾದುಕಲ ಬಾಕಿ ಆತಂಡು ಅಂಚ ಎಂಕ್ಲ ಇನಿತ್ತ ಈತ್ ಬೇಲೆ ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ ವಿಡಿಯೋ ಇಷ್ಟ ಅಂಡ ಮಾತ್ರ ಇನ್ಸ್ಟಾಗ್ರಾಮ್ ಬುಕ ಫೇಸ್ಬುಕ್ ಫಾಲೋ ಮನ್ಪುಲೆ ಅಂಚನೆ ಯೂಟ್ಯೂಬ್ ತೂ ಒಂದಿತ್ತನಾಗ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ.